ಕೊಡಂಜಿ ಇದು ದುಂಬೆ ವಂತಿನ ಕೇಂದಿನ ಈ ನಮ್ಮ ತುಳುನಾಡು ಬೇತೆ ಬೇತೆ ರೀತಿಯ ವಿದ್ಯೆಲು ಇರ್ತದೆ. ತಂತ್ರ ವಿದ್ಯೆಲು ಅದ್ಭುತವಾಯಿನ ವಿದ್ಯೆಲು ಬಹುಶಃ ವಿಜ್ಞಾನಗ ಕೈತಲ್ಲ ತಿಕ್ಕದಿನ ಚಿತ್ರ ವಿದ್ಯೆಲು ಬೊಕ ಸೂರ್ಯಂಜ ಚಾಮ್ ಶೆಟ್ಟಿ ಅಲ್ಲ ಏತುಕೊಂಡು ದೈವ ಪ್ರತಿಷ್ಠೆ ಮಲ್ತೀರು ತುಗ ಇನ್ ದೆಪ್ಪೆರ ಪುಂಡೆ ಇನ್ನೆಲ್ಲಿ ದಡಿತ ಧೂಮ ಆವತಿ ಪನ್ಪಿನ ಸಾನ್ನಿಧ್ಯ ನಾನು ಪ್ರತಿಷ್ಠೆ ಅವನು ಇನ್ನಿಕಲ ಪಂದಾಯರಾಂಡೆ ಏರಿಗಲ ಆ ಪೂಜೆ ಅಂಚಿನ ಪ್ರಾಚೀನ ವಿದ್ಯೆಲು ತುಳುನಾಡು ಜಾತಿಯನ ತಾಂತ್ರಿಕರಿತ್ತದು ಆ ತಂತ್ರ ನವಲವಲು ಬೊಡಾಯಲಕ್ಕೆ ಸಮ್ಮನ ಮಲ್ತ ಅಂಕೇತ ಆ ವಿದ್ಯೆತ್ತಿನೆಟ್ಟಿ ಒಂದು ನಾಗಾರಾಧೆಂದ ಜಾಗ ಮನಸ್ಸನ್ನು ಸರಿಯಾದ ಮನಸ್ಸನ್ನು ವಿಭಾಗ ಮಲ್ತದು ಮನಸ್ಸು ಚಂಚಲತೆ ಬರಂದಿಲ್ಲ ವಿಕೃತಿ ಬರಂದಿಲ್ಲಕ್ಕ ಮಲ್ತದಿನ ಅಂಚಿನ ಆರಾಧನೆ ಮನಸ್ತಮಿತ್ತು ಮನಸ್ಸನ್ನು ಪತ್ತೊಂದು ದಾನೆ ಮಾತಾವಂತನ ಮೂಲು ವಿಕೃತಿ ಮಲ್ತು ಅಂತೇರಿ ಅಯ್ನು ಒಂಜಿ ಸೂತ್ರೋಡು ಕೊಂದ ತಿನ್ನಾಗಾರಾಧನೆ ಅಂಚಾದು ತುಳುನಾಡು ಇತ್ತಿನಂಚಿನ ಮಾತ ರೀತಿ ಒಂಜೊಂಜಿ ಇಲ್ಲಲ್ಲ ರಹಸ್ಯ ಉಂಟು ಆ ವಿದ್ಯೆಯಲ್ಲಿ ಇತ್ತೆಲ್ಲ ಉಂಟು ಲುಪ್ತವಾದುಂಡು ಬೋಡನ ಮಿತ್ತು ಬರು ಅಂಚಿನ ಕೆಲವಿಲ್ಲಲು ಉಂಟು ಇರ ಎಣ್ಣೆ ಬಾರಿಡ್ಲ ಅಂಚಿನ ವಿಶೇಷತೆ ಉಂಟು ಅಂಚಿನ ಮಸ್ತಿ ಇಲ್ಲುಂಟು ಹಾಂ ಅಂಚಿನ ಜ್ಞಾನಿಲು ಇತ್ತೇರು ಅಕಲ್ ಪಾತೇರು ಅಂತೀರಿ ಅಕಲ್ ಜನಮಾನಸ ಗೆಡ್ಡೆ ಮಲ್ತಂತೀರಿ ಇಂಚನೆ ಬದುಕಗ ಇಂಚಾಕ ಗೊತ್ತಾಯ್ಜಿ ಬೊಕ್ಕೊಂಜೀರು ದುಂಬರು ಪಂತಿನ ನೆನಪು ಎರಗ ಒಂಜಿ ಉಚ್ಚು ತುಚ್ಚಿಂಡ ಒಂಜರ ವಿಶೇಷವನ್ನ ಸಾಧಗೆ ಎತ್ತರಿಗೆ ಅರ್ನಾಡೆ ಬತ್ತಂಡ ತುಚಿದಿನ ಮರಿವ ಹೂವ ವಿಶೇಷ ಬಂದವರಿ ಬಲ್ಲೆ ಹಾಂ ಅವೇ ಬತ್ತದು ಐಟಮ್ ಬುರು ಉಂಟು ಅದೊಂದು ಕಡ್ಡಿ ಗೀಟು ಬಾರ್ದು ಒಂಜಿ 350 ವರ್ಷಕ್ಕೂ ತುಂಬುದ ವಿಷಯ ದಾಲ ಮಾಸ್ತಿ ಪಿರಾವದತ್ತು 300 ವರ್ಷ ತುಂಬುದು ಅದು ಸಿಂಕಿರ್ದತ್ತು ಗೀಟು ಬಾರ್ದು ಅಂತ ಜಪಡಾಲೆ ಮನಂತೀರಿ ಅವೇ ಬತ್ತದು ಪಿರಾವಲು ಓ ತೆರಿದು ಪಕ್ಕ ಮಾಡ್ದು ಕೊರಂತೀರಿ ತುಚ್ಚಿದಿನೇ ಬರೋಂತ ಅವಡೇ ಬರೋಂತನು ಒಂಜಿ ವಿದ್ಯೆ ಒಂತೆ ಸಮಯ ಓಲೇ ತುಚ್ಚಾಡು ತರ್ಪವಂತೀರ ಅರ್ನ ಜೋಕುಲ್ಲ ಅರ್ನ ಬುಲ್ಲೆಲ್ಲ ಮಾತು ಆ ಗ್ರಂಥತ್ತನು ಏರ್ಲ ಕಲ್ತಿಜ್ಜಿ ఒక ಗ್ರಂಥಲು ನನ್ನ ಮೂಲ ಬಡ್ಚಿ ಬಂದು ಒಂಜಿ ಕೋಡಿ ಒಪ್ಪೆ ನಾನು ದುರುಪಯೋಗ ಹಾಪಿನ ಬಡ್ಚಿದ್ದು ಇರೇ ತೆಗೆದನು ಅನ್ನನ್ ಐನು ಬಳಕೆ ಮಲ್ತದ ಕೂಡ ಇತ್ತೆ ಮಲ್ತನ ರಾಮದೇವ್ ಬಾಬೆ ಎಲೋಪತಿ ಇಂದೊಂದು ಬನ್ನೆಗೆ ದಾದಾಂಡ ಸುಪ್ರೀಂ ಕೋರ್ಟು ಎಲೋಪತಿದ ಪ್ರಭಾವ ನುವಾನಗ ನೆಕ್ ಲೈಸೆನ್ಸ್ ಇಜ್ಜಿ ಕೂಡ್ಲ ಐನು ಕೊರ್ಪೆ ಏರ್ ಕೊರ್ಪೆನ ಎರಷ್ಟು ಆಪೇನೆ ಖಂಡಿತ ಆಲ್ ಇಂಡಿಯಾ ಮೆಡಿಕಲ್ ಕೌನ್ಸಿಲ್ ಇಂದ ಬರೀತನು ಬೈದನು ಒಂಜಿ ಮೈಟ್ ಭಾರತೀಯ ಪಾರಂಪರಿಕ ವೈದ್ಯ ನೆಕ್ ಒಂಜಿ ಬೇತನೆ ಬೋರ್ಡ್ ಬೈತನು ಈ 2 ಡಾಕ್ಟರ್ಗಳು ಸೇರಿದ ಕಂಪ್ಲೇಂಟ್ ಕೊರಿಯರ್ನ ಬೇಕು ಸರ್ಟಿಫಿಕೇಟ್ ಇಜ್ಜಿ ಮಾನ್ಯತೆ ಇಜ್ಜಿ ಸರಿ ತಾನೆ ಅಂಚ ಭಾರತಿ ಮಸ್ತು ವಿದ್ಯೆಲು ಈ ಕಾನೂನದ ಮೋದಿಯರು ಕೆಲವು ವಿಷಯ ಇನ್ನು ಮನ್ ಕಿ ಬಾತ್ ತೂಲೆ ಪನ್ಪೇರು ಈ ಕಾನೂನು ನಡುಟು ಮಧ್ಯಂತರಡು ಈ 75 ವರ್ಷದ ಮಧ್ಯಂತರಡು ಮಲ್ತಿನ ಎರ್ರಾಬಿರ್ರಿ ಕಾನೂನು ದಾತ್ರ ಒಂದು ಆತ ಪಾರಂಪರಿಕ ವಿದ್ಯೆಲು ಇಡೀ ದೇಶಡು ಲುಪ್ತಾದ ಪೋಂಡು ಕಾನೂನಿನ ಮಾನ್ಯತೆ ಇಜ್ಜಿನ ಓಣ್ಣ ಸಾಧ್ಯ ಉಂಡೆ ಈತ 500 ರೂಪಾಯಿದ ನೋಟು ಕೊನೋದು ಅಂಗಡ್ಡಿ ಕೊರ್ಪಾರು ಅರ್ಥ ಇದೆ ಸಾಧಾರಣವಾದ ಗಾಂಧಿನ ಪಟದು ಬಿದ್ದತೋನೆ ಅವೇ 500 ರೂಪಾಯಿದ ನೋಟು ಕಲ್ವ ನೋಟು ಮಲ್ತಿಲ್ಲ ಕೊನೋದು ಕೊರಂಡ ಪಾಸ ಅಣ್ಣ ನಿಜಿನ ತಿಗಿದು ಪೂರ್ಣ ನೀರು ಜೈಲು ಹೋಗ್ಜಾರ ಇಂಚನೇ ಆಯ್ನಿ ಪೂರ ವಿದ್ಯೆಲ್ಲ ಆ ಅಂಚ ಬಂಡದ ಐನು ಒರ್ತೊಂದು ಒಂಜಿ ನೆಕ್ ದೀಕಾ ಪನ್ಪಿನ ಏರೆಗಲಜ್ಜಿ ಅವು ಏರೆಗಲಜ್ಜಿ ಅಂಚಿತಿನ ಬೇತೆ ಒಬ್ಬರ ವಿದ್ಯೆಲ್ಲ ಓ ಪೂರ ತಂತ್ರ ವಿದ್ಯೆಲು ಯಾವ ಔಷಧಿ ವಿದ್ಯೆಲುಂಡತೆ ಔಷಧಿ ಪ್ರಯೋಗಗಳು ಕಂಡಾಪಟ್ಟ ವಿದ್ಯೆಲುಂಡು ಅರ್ಥ ಆಯ್ತು ಚಿಕಿತ್ಸಾ ವಿಧಾನ ಇತ ಮಣಿಮಂತ್ರ ಚಿಕಿತ್ಸಾ ವಿಧಾನ ಉಂಡು ಎಕಡೆ ನಮ್ಮ ಪಾತೆರಿಯ ಐದಕ್ಕ ಏಕಮೂಲಿಕ ಅವು ಆ ಮಣಿಕ್ ಆ ದೇವತೆಲು ಒಂದುಂಡು ಇತವರು ನಾಲಿಡು ಒಂಜಿ ಮಣಿ ಪಾಡುವರಂದಿತ್ತಂಡ ಐಕ ದೇವತೆಲು ಐಕ ಪೂರಕವಾಯಿನ ಮಂತ್ರ ಅಂದುಂಡು ಆ ಮಂತ್ರನು ಮಲ್ತದು ಆ ಮಣಿನ ಧಾರಣೆ ಮಲ್ತನೆ ಇರಗೆ ಇಂಚಿನ ರೋಗ ಕೊಡ್ದು ಇಂಚಿನ ಬಾಧೆರ್ದು ಇರಗೆ ಮುಕ್ತಿ ಹತ್ರ ಜೀವನೋದ್ಯೋಗ ರಕ್ಷಣೆ ದಿಕ್ಕೊಂಡು ಮುಕ್ತಿ ಆದ ಪಿರವ್ ಬರ್ಪುಜಿರ ಕೈತಡಿ ಅವೇ ಏಕಮೂಲಿಕಾ ಚಿಕಿತ್ಸೆ ಅಂದ್ ಒಂಜೇ ಮೂಲಿಕೆ 100 ಸೀಕಗ್ ಅರ್ಥ ಅನ್ನದೆ ಅವೇ ಮಲ್ತದ ಉಸರಣೆ ಯಾನ್ ಇಂಚದ ಒಂಜಿ ಉದಾಹರಣೆ ಅನ್ಪೆ ಓಲೊಂದು ಕೇನಡೆ ಉಡುಪಿ ಜಿಲ್ಲೆಡು ಒಂಜಿ ಜಾಗಡು ಒಂದು ಚಿಕಿತ್ಸೆ ಕೊರ್ಪೇರು ಕ್ಯಾನ್ಸರ್ ಗುಣಾನೆ ಅನ್ ಕಡಪುಡುದು ಕಿಡ್ನಿದ ಇಂಜಿನ ಅನ್ಪಿರೇಕ್ ದುಪೋಪುಣತೆ ಜಾಸ್ತಿ ಕ್ರಿಯೇಟಿನ್ ಅವು ಗುಣಾನ್ ಒಂದಿನ ಕಾಣೆ ಪೊಲೀಸ್ ತಕಲು ಅರೆಸ್ಟ್ ಮಲ್ತೀರು ತೂನಾ ಕ್ಲೀನರ್ ಅರೆಸ್ಟ್ ಮಲ್ಪಾಯರು ಕೊರುವೇರೆ ಮರ್ದು ಖಂಡಿತ ಪಾರಂಪರೆ ಹಿಮಾಲಯ ಬೋದು ಬೈದಿನ ವ್ಯಕ್ತಿ ಯಾರು ಅನ್ನ ಪರಂಪರೆ ಇರ್ತೀನಿ ಅರೆ ಮಸ್ತ್ ಸಾಧನೆ ಮಲ್ತದ ಆ ಮರ್ದನ ದಾಲದಿ ತೊಂದು ಸೇರಿ ಎರಡು ಅಂಡತಿ ಮಸ್ತ್ ಮಲ್ಲ ಕೇಸ್ ಮಲ್ತೀರ ಪನ್ನಾ ಪಂಡೆ ಕಂಪ್ಲೇಂಟ್ ಆಯ್ನಿ ಒಂತದೇ ಬಿಡಿಯರು ಎರೆ ನಷ್ಟ ಸಮಾಜ ನಷ್ಟ ಆಯ್ಜೆ ಖಂಡಿತ ದುಕ್ಕೋಡು ಬನ್ಪಿನಿಯಾನ್ ಇರ್ ಪನ್ಪರು ಇರ್ ಮೀಡಿಯೋಗು ದಯ ಮಾತ ಬರ್ಪುಜಾರು ಎಂದು
ಇದು ಮೀಡಿಯೋಡ್ ದಯಾಪನ್ ಪೂಜಾರಿ ಎರಡೆತ್ತಿನ ಗ್ರಂಥలను ಪಿದಾಯಕೊಂದರ ಪೂಜಾರಿ ಇತ್ತಿನೇನು ಪೂರ ಖಂಡನೆ ಮಲ್ಪುನ ಗ್ರಂಥಲು ಇತ್ತೆತ್ತಿನ ಓಲ ಆಧಾರ ಅಜ್ಜಂದಿನ ನಿಕ್ಕ ಆಧಾರ ಸಹಿತ ಕೊರೋನಾ ದಾನೆ ಹಾಪುಣು ಪಲ್ಲೆ ಭಿನ್ನತೆವರ ಪೂಜೆ ಖಂಡಿತ ಐಕ್ಯ ಪನ್ಪಿನ ಐಕ್ಯ ಇತ್ತಿನಕ್ಕೆ ಕರಿ ನೀರಿಗೆ ಕಟ್ಟೆ ಕಟ್ಟುನ ಬೊಡ್ಚಿ ತುಳುಟೊಂಜಿ ಗಾದೆ ಉಂಡು ಇತ್ತಿ ನೀರಿಗೆ ಕಟ್ಟೆ ಕಟ್ಟದ ಸಾಗೋಲಿ ಮಲ್ಪುಗ ಇತ್ತಿ ನೀರು ಎಡ್ಡೆ ಉಂಡು ಹೊಸ ರೆಡ್ಡೆ ಉಂಡು ಐನು ಭಿನ್ನತೆ ಕೊಂದತ್ತು ವಿಕೃತಿ ಕೊಂದತ್ತ ಹಾಲು ಮಲ್ಪುನ ಬೊಡ್ಚಿ ಅನ್ ಪನ್ಪಿನ್ ಇರು ಆ ವಿಚಾರ ಕೇಳ ಸಮಾಧಾನದ ಉತ್ತರ ಪನ್ಪೇರಿ ಸಾಗೋಲಿ ಒಂದು ವಿಚಾರ ಹೇಳ್ತಾರೆ ಈರ್ನಲ ಗುರು KS ನಿತ್ಯಾನಂದೇರ್ ಅವರಿಗೆ ವೇದ ಕೃಷಿಕ ಅಂದೇನು ಕೃಷಿಗೆ ಭಾರಿ ಒಂದು ವಿಶೇಷ ಮಾನದಿಕ ಕೊಡ್ತಿನಾರು ಕೃಷಿ ನೀ ನಾಶ ಒಂದು ನಮ್ಮ ತುಳುನಾಡು ತುಳುನಾಡತ್ತು ಐಕ ಕಾರಣ ಎಂಚಿನ ಅಂದ್ಕೊಂಡ ನಮ್ಮಡ ಇತ್ತಿನ ಪಂಡಿತರಿಗೆ ಇರಿಗೆ ಎಕಡೆ ಉತ್ತರ ಕೊಡ್ತಾ ಅಣ್ಣರಿಗೆ ಏಪ ಗ್ಲೋಬಲೈಸೇಷನ್ ಬತ್ತನ ಉದಾರೀಕರಣ ಬತ್ತನ ಎಂಗುಲು ದಯ ಮೂಲು ಬೆರಡು ಮಾಲ್ ಕಲ್ಚರ್ ಪೋದು ನರಮಾಣಿ ತೊಡಗಿಸ ಉಂಡೇರು ಅವಳು ಕಾಂಡಿದ ಬೈ ಉಂಟು ಮುಂತನ 15,000 ತಿಕ್ಕಂಡು ಮಾಲ್ ಬತ್ತನ ಇಂಚೆ ನನ್ನ ದುಂಬ ಪರಿಸ್ಥಿತಿ ಎಂಚಾವು ಒಂಜಿ ಗಾದೆಕೆ ಅಂದು ಆಳಾಗಬಲ್ಲವ ಅರಸನಾಗ ಅಂದು ಏರು ಸ್ವಂತ ಬೆಂದು ಆಯ್ ಕಲ್ತಿ ಪೊಕ್ಕಾಯ ಅರಸೆ ಆವಂತನಿಗೆ ದುಂಬು ಯುವರಾಜನು ಅಂಚೆ ಬೆನಿಯರೆ ಗುರುಕುಲು ಕಡಪುಡ್ದು ಕಷ್ಟ ಸುಖವನ್ನು ತೂದು 5 ಪೊಕ್ಕಾಯ ಅರಸೆ ಆದ ಜನಕುಲ ಕನದ ಈ ಕೃಷಿ ಸುರುನಮನು ನೌಕರೆ ಕೃಷಿ ಕಾರ್ಮಿಕ ಮಲ್ತದ ಬೊಕ್ಕ ನಂಗೆ ನುಪ್ಪು ಕೊರ್ಪಿನ ಒಂಜಿ ಮಾಮಲ್ಲ ಒಂಜಿ ಕೃಷಿ ಪರಂಪರೆ ಬಂಡ ಅವು ಹಾಳಾದು ಅವು ಕ್ಷೀಣ ಹೆಂಗು ಯಾನ್ ಮಲ್ಪುವೆ ಕ್ಷೀಣ ಅವನು ಬರ್ರೆ ಕಾರಣ ಎಂಜಿನ ಪಲ್ಲೆ ಆದ ಕಾರಣ ಪಲ್ಲೆ ಒಂಜಿನೇದಾದು ಸರಿಯಾಯಿನ ಬೆಲೆಜ್ಜಿ ರೈತ ಆ ಬೆಲೆಕ್ ಮೂಜಿಪಾಲು ಕೂಲಿ ಆತನು ಜನ ತಿಕ್ಕುಜೇರು ಬೊಕ್ಕ ಆ ಸೈನ ದಂಡಿ ಸಾದ ದೊಂಬುಗು ಬೂರ್ನ ಬೆನ್ನೆ ಬೊಡ್ಚಿ ಏಸಿಡಿ ಬೂರ್ನ ಇದು ಮೂಜಿಪಾಲು ಸಂಬಳ ತಿಕ್ಕು ಮಾಲ್ಗೆ ಪೋಣ್ ನಾನು ಕೆಲವು ಸರಿ ಪ್ರಕೃತಿಲ ರೈತ ವಿರುದ್ಧದೇ ಬರ್ಬೋದು ಕೆಲವು ಸರಿ ಅರ್ಥ ಹೆಚ್ಚ ಸರಿತ ಈ ಒಡೆ ಎಂಗುಲು ಮಾತನಾಡ್ತಾ ಪೂರ ಮುರ್ಕದು ಬೋದು ಕುರಿದು ಬೋದು ಆಯ್ ಸರ್ವತಾ ಹೋರಾಟಗಾರಿ ಆಯ್ ತಪಸ್ವಿ ನೀ ಬದುಕದೆ ಅಂಗಡಿ ದಾರಿ ದಿಕ್ಕುಜ ಮೆಲ್ಲ ಓಪಿನಿಗೊಂದು ನರ್ಪಿನಿ 5 ಒಕ್ಕ ಬತ್ತನ ಗ್ಲೋಬಲೈಸೇಷನ್ ಸೆನ್ಸ್ಗೆ 10,000 500 ರೂಪಾಯಿ ಕಂಡು 10 ಆಂಡು 20 ಆಂಡು ಒಂಜರೇನ್ ಸುಲಭತ್ತೆ ಆ ಸಿಟಿತ ಮರಳು ನಗರೀಕರಣದ ಮರಳು ಶುರುವಾಂಡು ನಿನ್ನ ಮಾರ್ದು ಫ್ಲಾಟ್ ಕುಲ್ದು ಮಿತ್ತು ಕುಲ್ದು ಪೊರ್ಲು ತೂಕ ಗಾಡಿ ಪೋಪಿನ ಅಂದ್ ಬಂಡೆ ನಿನ್ನ ಸೆನ್ಸ್ ಲೆಕ್ಕ ಮಾರಿಯೇ 1974 ಲ್ಯಾಂಡ್ ರಿಫಾರ್ಮ್ಸ್ ಆಕ್ಟ್ ಆಗ ಭೂಮಿ ಕೋರಿನಿ ಉಳುವವನೇ ಹೊಲದೊಡೆಯ ಅಂದ್ ಆಯ್ನ ಸರೀತು ಉಂಡ ಇನಿಕಲ ಸರ್ಕಾರ ಈತು ಭೂಮಿನ ಸ್ವಾಧೀನ ಮಲ್ಪ ಆಯ್ತಾ ಕಾನೂನು ದಾದ ಅನ್ಕೊಂಡು ಗೊತ್ತಂಡೆ ಸೆಕ್ಷನ್ 55 ಎಂದು ಎಲ್ಲಿ ಅಕ್ಷರ ಬರೀತಾರೆ ಫಾರ್ಮ್ ನಂಬರ್ 10 ಓದಲಿ ಈ ಒಂದು ವೇಳೆ ಕೃಷಿಗ ಉಪಯೋಗ ಮಲ್ತು ಜಡ ವಾಪುರ್ತುಲ ಗವರ್ಮೆಂಟ್ ಓದಲೇ ಇನಿಕ್ಕಲ ಕೆಲವು ವಕೀಲರ ಒಪಿನಿಯನ್ ಕೊರು ಪೂಜೆರು ಅಯ್ನು ಪೂರ ಮಾರಿಯ ಪೋಯಿ ಫ್ಲಾಟ್ ಕುಲ್ಲಿಯೇ ಬಾರಿ ಪೊರ್ಲೂರು ಗಾಡಿ ಪೋಪಿನ ತುಯ್ಯ 2 ವರ್ಷ ಆಣು ಮುಗಿನ ಫ್ಲಾಟ್ ಮಾರ್ದಿತ್ತೆ ಬಾಡಿಗೆದಿಲ್ಲಲ್ಲಿ ಬರ್ತದೆ ತಿಕ್ಕಜಾಗ ನೆಮ್ಮದಿ ಮೂಲ ಕಟಪುಂಟು ಕುಲ್ತದೆ ಓಲ್ಲ ನರಪಾಯಿ ದೀದು ಬೊಬ್ಬೆ ದೀದು ಪಾತ್ರ ಅಂತಿನ ಸ್ವಾತಂತ್ರ್ಯ ಪೋಂಡು ಹೊರಕು ಖುಷಿ ಆಂಡು 10 ಲಕ್ಷ ಕೊರದೊಂದು ಶಿಫ್ಟ್ ಕಾರ್ದೆತ್ತೊಂಡೆ ಅರ್ಥ ಆಗತ್ತೆ ಪಿರ ಬರ್ಪಿನಿ ಪಿರ ಬನ್ನಗ ಮುಲ್ ಕೃಷಿ ಭೂಮಿ ನಾಶ ಆದುಪ್ಪುಂಡು ನಮ್ಮ ಸಂಸ್ಕಾರ ನಾಶ ನಮ್ಮ ದೈವದೇವರನ್ನ ಕಲೆ ಒಪ್ಪು ನಾ ಬೆನ್ನಿಡು ಐಕತ್ತೆ ಕುರಲ ಕಟ್ಟುನು ಐಕತ್ತೆ ಒಂಜಿ ನಾಟಿ ನಡ್ನಗಾಯ ದೈವದ ಉಜ್ಜಲ್ಲೆದುರು ದೀದುಕೊಂಡು ನಡಿಪಿನಿ ಸಮೃದ್ಧವಾಯಿನ ಆಹಾರ ಬುಳೆವಾಡು ಆ ಕೃಷಿ ಐಟಿ ಏರೇರು ಉಂಡೆನ ಸಂತೃಪ್ತಿ ಪ್ರಾಪ್ತ ಆವಡನ್ನು ಕೃಷಿಕನ ಉದ್ದೇಶ ಆ ಗೆಡ್ಡೆ ಜ್ಞಾನ ಬರಡನ್ನು ಕೃಷಿಕನ ಉದ್ದೇಶ ಒಪ್ಪು ಅನ್ನ ಜಾಯತೆ ಬುದ್ಧಿ ಬನ್ನೇಕ್ ಅವೇ ಇರು ನಟ್ಟಿ ನಡ್ನಾಗ ಹಾಳು ಎನ್ನಿದು ನಡಿಯರ್ ನಾನು ಉಣ್ಣಿನಾಗಲ ಹಾಳು ಬುದ್ಧಿ ಬರ್ಪುಣೊಂದು ಲೆಕ್ಕ ಇಂಚಿನ ಲಗರ್ದೆಪ್ಪರಂಡು ಈಸಿ ಬರ್ತೀನಿ ಉತ್ಪತ್ತಿಡು ಒಂಜಿ ಪೊಲ್ಲುದ ಬುಲೆ ಬರಡು ಬಂದು ನಡಿಯರ್ನ ಐನು ಉಣ್ಣ ರಿಟ್ಟು ಸನ ಆತು ಹಾಳುತನ ಒಪ್ಪುಣೊಂದು ಲೆಕ್ಕ ಅಂಚಾದಿ ಕೃಷಿ ಉಂಡತ್ತೆ ಇತ್ತೆ ಗೋ ಸಾಗಾಣಿಕೆ ಅವು ಮಾತ ಬತ್ತನಲ್ಲ ಈ ಕೃಷಿ ಪುಂತೊಂದು ತುಳುನಾಡಿಗೆ ಭಾರಿ ಮಲ್ಲ ನಷ್ಟ ಸರ್ಕಾರ ಪೋಯಿ ಹೊಡ್ಸೋದು ಕಾನೂನು ಕೊಂದ ಪಾಡಿಲು ಬೀಡಿನು ಪೂರ ಮಲ್ಪೋಲಿನು ರಡ್ಡೆ ದಿನ ಹಾಂಡಡೆ ಬೊಕ್ಕಜ್ಜಿ ಏತು ಭೂಮಿಲು ಪಡಿಲು ಬಿಡುದು ಜನತ ಸಮಸ್ಯೆ ಹಾಗೆ ಇತ್ತು ಈ ಸರ್ತಿ ಮೋದಿ ಗವರ್ಮೆಂಟ್ ಬರ್ತದೆ ನೆಕ್ ಭತ್ತ ಬೆಂಬಲ ಬೆಲೆ ಕೊರಿಯರು ಯಾನು ಬುದ್ಧಿ ತೆರಿ ಬೊಕ್ಕ ಈ ಪೋಯಿ ವರ್ಷದ್ದು 2,300 ಬಾರಿಗೆ ಜನ 1,200 ಇಟ್ಟಿತ್ತು ಇತ್ತು 2,300 ಆತನು ಈ ಸತಿ ಕೂಡ ಬೆಂಬಲ ಬೆಲೆ ಕೊಡ್ತೇರು ಅಂಚಾದ ಒಂದು 5 ಜನ ಕೃಷಿ ಮಲ್ತನ ಕೃಷಿನ ಬುಡಿಯರ್ನೇ ಬಲ್ಲಿ ಬನ್ಪಿನ ನಂಗೆ ಉನಿಯರ ಆಹಾರ ನಮ್ಮನೆ ಉತ್ಪನ್ನ ಮಲ್ಪೋಡು ನಂಗಿನ ಈತು ಮಲ್ಲ ವಿಕೃತಿ ಬುದ್ಧಿ ಬರ್ರೆ ಕಾರಣನೇ ನಮ್ಮ ಈ ಕೃಷಿನ ಧಿಕ್ಕಾರ ಮಲ್ತಿನ ಪರಿಣಾಮ ಕುಡುಂಜಿ ರೇಪಲ ಪನ್ನೊಂಡು ನಮ್ಮ ಕುಡ್ಲಲ ಸೇರಿನಂಚಿತ್ತಿನ ಕೆಲವು ಜಾಗಲು ಬಾರಿ ಗಂಡಾಂತರಡುಂಡು ಖಂಡಿತ ಪ್ರಕೃತಿ ಮುನಿಯೊಂದುಂಡು ಒಂಜಿ ಕಡಲ್ದ ಬರಿಟ್ಟು ಒಂಜಿ ಆತು ಬಾಗೊಗು
ಒಂದು ಆತ ರೀತಿಯ ಪ್ರಕೃತಿದ ರಕ್ಷಣಾ ಕವಚ ಉಂಡು ನಮ ಈ ರೀತಿದ ದಾಹಗು ದನ ದಾಹಗು ಅಯ್ನು ಭೇದಿಸಾದು ಇನಿ ಕೋಡಿಡೀರು ವಯನಾಡು ತುಯ್ಯರು ಶಿರೂರು ತುಯ್ಯರು ಚಾರ್ಮಾಡಿ ತುಯ್ಯರು ಸಕಲೇಶ್ಪುರ ತುಯ್ಯರು ದಾದ ಕಾರಣ ಪಲ್ಲೆ ಈ ಗುಡ್ಡೆಲು ಮಾತು ಅವಳೋಲು ದಾಯ ಒರಿದಿನಿ ಪಲ್ಲೆ ಮೊಲ್ತ ಪ್ರಕೃತಿ ಓಲೋಲು ಏನು ಬ್ಯಾಲೆನ್ಸ್ ಮಲ್ಪಡ ಇನ್ನು ಹೊರ್ತದು ನಿನ್ನ ಪೂರಾ ಗರ್ತದ ಮಲ್ಟಿಪ್ಲೆಕ್ಸ್ ಕಾಂಪ್ಲೆಕ್ಸ್ ಮಲ್ಟಿ ಒಂದು ಸ್ಟೋರೇಜ್ ಬಿಲ್ಡಿಂಗ್ ಕಟ್ಟಂಡ ಈ ಕಡಲ್ದ ಬರಿಟ ಅಡಿಡ್ದು ಬತ್ತ ನೀರು ಹಾಕದ ದಾನೆ ಅವನು ಎನ್ನಿದರು ಭೀಕರವಾಯಿನ ಪರಿಣಾಮ ಉಂಡು ನಾಸ 2005 ಕುಡ್ಲ ಸಿಟಿ ಒರಿಯೂಜಿ ಬಂತನು 2 ವರ್ಷದ ಮೀರಿ ತೂದುಪ್ಪರು ಬೈದನು ಅರ್ಥಂಡೆ ಒಂದು ಐಟ್ಲ ಬೇಗವಾದ ಇಂಚನೆ ಇದೈತೆ ಲಕ್ಷಣ ತೋಜಂದುಲ್ಲರು ನಮ್ಮಡ ತುಲೆ ಸರಿಯಾಯನ ಪ್ರಕೃತಿ ಆರಾಧನೆ ಇಜ್ಜಿ ನಮ್ಮಡ ವಿಕೃತಿ ಒಪ್ಪುನು ಈರು ಎಂಕಲ ಕೆತ್ತಿಗಲ್ಲ ತುಯರತ್ತೆ ಅಲ್ದ ಪರಿಸ್ಥಿತಿ ತುಲೆ ಆ ಭೂಮಿದ ದುನ್ನ ತುಲೆ ತಿರ್ತು ಗುಂಡಿ ಮಿತ್ತು ಆ ಗುಡ್ಡಿನ ಜರ್ತನ ಆ ದುನ್ನ ಓಡೆ ಪಚರಿಸದು ಪೋಪುಡು ಬಲ್ಲೆ ಅಡಿಟ್ಟು ನೀರು ದಿಂಜಿನಾಗ ನಮ್ಮ ದಾದ ಮಲ್ತೊಂದಲ್ಲ ಮಣ್ಣು ತೆತ್ತದು ಭೂಮಿ ದುಲೈನ ನೀರ್ದ ಬಟ್ಟಲು ಮಲ್ತೊಂದಲ್ಲ ಸಹಜವಾದ ನೀರು ಆ ಮಣ್ಣು ಗದ್ದು ಓಡೆ ಪೋಡವು ಮಣ್ಣು ಜಲಚಾರ ರಾಶಿಲು ಜೀವರಾಶಿಲು ಇಲ್ಲ ಬದುಕೆರೆ ಬಿಡೊಂದುಜ್ಜ ಅವು ಪೂರ ಇಕೋ ಬ್ಯಾಲೆನ್ಸ್ ಪನ್ಪಿನ ಕೆಂದರೀರು ಈ ಪಕ್ಷಿಲು ಪ್ರಾಣಿಲು ಪೂರ ಇಕೋ ಬ್ಯಾಲೆನ್ಸ್ ಐನು ಪೂರ ತೀರ್ದು ನಂಕು ನಮ್ಮ ವಿಶೇಷವಾಯಿನ ತುಲೆ ಜಗತ್ತದ 18 ಸೂಕ್ಷ್ಮ ಪ್ರದೇಶಗಳು ಪಶ್ಚಿಮ ಘಟ್ಟ ಒಂಜಿ ಬಾರಿ ದುಂಬೆ ರಿಪೋರ್ಟ್ ಉಂಡು ಅಂಚಿನ ಜೀವಿಲುಲ್ಲ ಐಟೆಂದು ಐಟ್ಲ ಎನ್ನು ಹೊಸಿ ಕೊಡ್ತೀರಿ ರಿಸಾರ್ಟ್ ಮಲ್ಪೆರೆ ಐದು ಪಕ್ಕ ಈತು ಮಲ ನೇತ್ರಾವತಿ ನೀರನ್ನು ಕೋಲಾರ ಕೊನೊಂದಿಲ್ಲ ಭೂಮಿನ ಗರ್ತದು ಚಿಕ್ಕಬಳ್ಳಾಪುರ ಅಂದ್ ಎತ್ತಿನ ಒಳ್ಳೆ ಪ್ರಾಜೆಕ್ಟ್ ಇಂದು ಮಾತ ಮಲ್ಪುನನೆ ನಂಗೆ ಎರೆಗಾಣ ದೂರದರ್ಶಿತ್ವ ಉಂಡೆ ನೇಚರ್ ತೂಪುಂಡು 11 ಕೊರ್ದು 16 ಪಕ್ಕ ನಮ್ಮನ್ನು ನಾಶ ಮಲ್ಪುಂಡು ಐಕೊಂಜಿ ಕ್ಷಣ ವಯನಾಡು ತೂಯರುತ್ತೆ 1000 ಜನ ಪೋಯರು 410 ಪೋತಿ ಗ್ರಾಮಲು 4 ಗ್ರಾಮ ಹೆಜ್ಜೆ ಅಪಕಂಡ ಐತೆ ಅರ್ಥ ಎಂಚಿನ ಒಂದು ಮುಟ್ಟಡೆ ಐನ ಕೊಡಗುಡುದಾದಾಂಡು ಓ ಕುಡ್ಲ ಒಂಜಿ ಬಾಕಿ ಉಂಡೆ ಕುಡ್ಲ ಎಂಚಿನ ಅಂದ್ಕೆಂಡ ನೀನು ನೆನಪುದಿಲ್ಲ ಗ್ರಾವಿಟೇಷನ್ ಫೋರ್ಸ್ ಆರ್ಲೆ ಬತ್ತದ ಹಾಕುನ ಅಂಚಿನ ಕಡಲ್ದ ತಟ ಅತೆ ಐನು ತಡೆಪೊಡಂಡ ಏತ್ತು ಮಲ್ಲ ಸಂರಕ್ಷಣೆ ಬೋರ್ಡು ತಟಕು ತೂಲೆ ಕಡಲ್ ಕೊರತೆ ಶುರುವಾನಗನೇ ನಮ್ಮ ವೀಕ ಒಂದು ಲೆಕ್ಕ ನನ್ನತ್ತೆ ಒಂದಿನ ಭೀಕ್ಷಣವಾದ ಬತ್ತನ ನಮ್ಮ ಊರ್ದ ಪರಿಸ್ಥಿತಿ ಎಂಚಿನ ನಮ್ಮ ಓಲಾಂಡ್ಲ ಮರ ನಡಪನೆ ಏತ್ ಸಂಕೋಲುಂಡ ಪೂರ ಬ್ರೇಕ್ ಆಣೈತೆ ಅರ್ಥ ಎಂಚಿನಿ ಕೂಳೂರು ಸಂಕ ಹಾಳು ಪುರಲ ಸಂಕ ಹಾಲು ಉಲಾಯ್ಬೆಟ್ಟು ಸಂಕ ಹಾಲು ದಾದೆ ಸಂಕದ ಮುದಲಿರ್ಲ ಪೊಯ್ಯದೆತ್ತು ಮಾರು ತೆಲಿಪುನ ವಿಚಾರತ್ತು ಯಾನ್ ಪ್ರಾರ್ಥನೆ ಮಲ್ತು ಪನ್ಪಿನಿ ನಂಕು ಓಡೆ ಮುಟ್ಟ ಬಣ್ಣ ನನ್ನದು ಜೋಕುಲಿಗೆ ನನ್ನ ದಾಲ ಬುಡ್ಚಿ ನಾಶ ಮಲ್ಪುನೆ ಪೂರಾ ಸಂಕೋಲ ಹಾಳಾಯರ ಕಾರಣ ಎಂಚಿನ ಇತ ಮುದಲು ಮುಟ್ಟಲ ಪೊಯ್ಯದೆತ್ತೀನಿ ಎಂಕುಲಿತ ಥೈಲ್ಯಾಂಡ್ ಈರು ಡೆನ್ಮಾರ್ಕ್ ಮಾತ ಪೋಲೆ ಜನಕ್ಕುಲ್ಡನೇ ಒಂಜಿ ಕಾನೂನು ಉಂಡು ಒರಿಯನೊರಿ ಐನ್ ತತ್ತು ಪೋಯಡ ಅಕುಲೆ ಸಿಕ್ಕಿಸ ಅವನು ವೇರು ಕಡಲ್ದ ಶೀಸೋರ್ನು ಹೊರ್ತೊಂದು ನೀರ್ದ ರಭಸನು ಹೊರ್ತೊಂದು ಅಕುಲಕಲ್ನ ಉದ್ಯೋಗ ಮಲ್ಪುನು ಅರ್ಥಾಣೇರಿ ನಮ್ಮ ಐನ ನಾಶ ಮಲ್ತು ನಮ್ಮ ಬಂಜಿಂಜಾದ ನಮ್ಮ ಇಡೀ ನನದ ಮುತ್ತದ ಕುಲನು ಪೂರ ನಾಶ ಮಲ್ಪಲೇಕ ಮಲ್ಪುನೆ ನಮ್ಮ ಸ್ವಾರ್ಥತ್ತೆಂದು ನಿನ್ನ ಸರಿಯಾದ ನಮ್ಮ ಯೋಚನೆ ಮಲ್ದು ನೆಕ್ಕು ಮಾತ ಕಾರ್ಯತತ್ಪರ ಒಡತ್ತಂದೆ ಯಾನಿಯನ್ನ ಪೋಂಡ ನಂಗೆ ಉಳಿಗಾಲಜ್ಜಿ ಇದು ಖಂಡಿತ